ಮತ್ತೆ ಒಣ ಒಣ ಮೀನು ಎಡೆ ಅಪ್ಪಂಡ. ಮೀನು ಮೀನು ಕಂತಾದು ತಿಂದಿಲ್ಲ. ಎಡೆ ಅಪ್ಪಣ. ಭಾರಿ ಖುಷಿ ಆಪುಂಡು. ಮೋನೆ ಶೀತಡು ಪರಂದಿದೆ. ಒಳ್ಳೆ. ಹೆಚ್ಚಾತಂತುಲ. ಪುನರ್ಗುಳಿ ಪುನರ್ಗುಳಿ ತಪ್ಪು. ಪತ್ತುಡು ಪತ್ತುಡು ಪತ್ತುಡು. ಬೆರಕೆ ಹೆಚ್ಚಿ. ಎಲ್ರಿಗೂ ನಮಸ್ಕಾರ. ಇವತ್ತು ಅವರೊಂದು ಬೆಚ್ಚ ಗಂಜಿಗೆ ಚಟ್ನಿ ಸೋಕಾಪು. ಅಂದ್ರೆ ಮೊದಲಿನ ರೆಸಿಪಿ, ಈಗ ಕಡಿಮೆ ಮಾಡುದು. ದಾಲ ಕಜಿ ಕುಜ್ಜಿನ ದುಂಬುಂಚೆನೆ ಪುನರುಂತ ತಪ್ಪು ಕೊಡೊಂಡು ಕಡೆಂಡು ಜೀರಿಗೆ ಉಂಚೆ ಹೆಚ್ಚಿನ ಪಾಂಡು ಕಡೆಂಡು ತಿಂದುಂಡು, ಭಾರಿ ಸೋಕು. ಹಾಗೆ ನಾವು ಇವತ್ತು ಗುಡ್ಡೆಗೆ ಬಂದಿದ್ದೇವೆ, ಪುನರ್ಪುಳಿಯ ತಪ್ಪು ಎಲೆಯ ಚಟ್ನಿ ಕಡಿಯುವ ಅಂತ ಹೇಳಿ. ಮೊದಲೆಲ್ಲ ಹಳೇ ಕಾಲದ ರೆಸಿಪಿ ಅದು. ಮೊದಲೆಲ್ಲ ಮಾಡ್ತಾ ಇದ್ರಂತೆ, ಈಗ ಕಡಿಮೆ. ಈಗೆಲ್ಲ ಗುಡ್ಡೆ ಪೂರ ಉಂಡು ಅದೇ. ಗುಡ್ಡೆ ಇಪ್ಪರ್ಲಜಿ ಗುಡ್ಡೆ ಪೋಪುನ ಕ್ಲಿಯರ್. ಪುನರ್ಪುಳಿತ ದಯ್ಯದು ಏರದೆ ಪೂಜೆ. ಅವು ಅತ್ತು ಗುಡ್ಡೆ ಪೋಪುನ ಕ್ಲಿಯರ್. ಅವು ಒಂದು ಹಾಗೆ ಅವರು ಮಾಡಿ ತೋರಿಸ್ತಾರಂತೆ, ನೋಡುವ. ನಾವೀಗ ಎಲೆ ಕೊಯ್ಲಿಕ್ಕೆ ಬಂದಿದ್ದೇವೆ, ನೋಡು. ಹಾ. ಕೊಯ್ಯೊಂದುಲ್ಲ ಪುನರು ಉಂತ ದೈ. ಕಾಯಿ ಹಾಪುಂಡ. ಹಾ, ನನ್ನ ಕಾಯಿ ಹಾಪುಂಡು, ಹೂ ಹಾಪುಂಡು ಸಮಯ ಅಂಚದು ತಪ್ಪು ತೆಗಿಲ್ದಿನ ಕಮ್ಮಿ. ಅದೇ. ಕಾಯಾಲು ತಪ್ಪು. ಎಡ್ಡೆನಾ ಜೀವಗು? ಇವತ್ತ ಪಿತ್ತಗ್ ಮತ್ತೆ ಪುನರುಲ್ತ ಹೊಟ್ಟೆ ಮತ್ತೆ ಪುಂಚಿತ್ ಪರ್ಪೆರತ. ಅಂದ್. ಐಕ್ ಮತ್ತೆ ಬಾರಿ ಎಡ್ಡೆ ಆತ ಚಟ್ನಿ ಕಡೆಕ್ ಅಂದು ನೆತ್ತ. ಎಳತ್ತು ಬೋಡತ್ತೆ. ಲತ್ತಂಡ ಇಂದಲ ದಾಲ ಅಪ್ಪುಜಿ ಪುಳಿ ಇಪ್ಪುಂಡು. ಇರ್ನ ಬೈರಸ್. ಅಂದು ಇಂದು ನನ್ನ ದೈ ಇಂದ ತುಕ ಅಂದು ಯಾವ್ದು ಆತನ? ಹಾ ಸರಿ, ಅದು ಪಿತ್ತಕ್ಕೆಲ್ಲ ತುಂಬಾ ಒಳ್ಳೇದಂತೆ ಈ ಪುನರ್ಪುಳಿ ಜ್ಯೂಸ್ ಎಲ್ಲ. ಪುನರುಲ್ತ ಅಂದು ತುಲ ಪುಂಚಿತ್ ಪರ್ಪೆರತ. ಅಂದ್. ಅಂದುದಲ ಅವು ದೆಕ್ಕತ್ತು ದೆಕ್ಕು ಬಾರಿ ಎಡ್ಡೆ ಆತಂದು. ಅದೇ, ಆಯ್ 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 ಮುಳ್ಳು ಅಂಚ ತಪ್ಪು ಅವಡ ಇತ್ತೆಂಚ ಅಂದರ ಪೂ ಒಪ್ಪುನ ಪುರ್ತಾತ. ಅಂಚ. ಇನ್ನೊಂದು ನಾನು ತಾಳ್ದು ಅವಳೊಂದು ಪೂ ಪೋತ್ರ ತೋ ಉಂಡತ ಐತೆ. ತೋಷ್ಪಾಗವೇನು? ತೋಚ್ಪಾಗ. ಒಂದು ಹೂ ಹೋಗಿದೆ, ಅದನ್ನ ನಾವು ತೋರಿಸ್ತೇವೆ. ಅದೆಲ್ಲ ದೈ ಲೈಕ್. ಗುಡ್ಡೆ ಎಲೆ ಓ ಉಪ್ಪತ್ತೆ ಅವಳು ಅವಳು ಮಿತ್ತು. ಅವಳು ಬಿತ್ತು ಬಲ ಬಲ್ಲ ದೈಕುಲಿತ್ತ ಇತ್ತೆ ಅವು ಬೊಲೆತ್ತಂಡ ಒಂಚೂರು ಪಚ್ಚೆ ಜಾಸ್ತಿ ಆಪುಂಡು, ಲತ್ತಂಡ ಎಡ್ಡೆ ಆಪುಂಡು ದಾತೆ. ಗಂಜಿ ಗೆಡ್ಡೆ ಹಾಪುಡತ್ತೆ. ಗಂಜಿಗೆ ಬಾರಿ ಸೋಕ್ ಆಪುಂಡು. ಗಂಜಿ ಊಟಕ್ಕೆ ತುಂಬಾ ಒಳ್ಳೇದಾಗ್ತದಂತೆ. ತಾರಾಯ ವಾಡೋಡು. ಎಡ್ಡೆ ಪಾಡಿ ಕಡೆ ಉಂಡು ಎಕ್ಕಿದಾಲ ಬೆರಕ್ಕೆ ಪಾಡೊಂದು ಲಜ್ಜಿ ಹತ್ತು ದಾಲ ಬೇತ ತಪ್ಪು ಎಂಚಿನಲ್ಲ ಇತ್ತಿನ ಪಾಡೊಲಿ ಬಲ್ಲಿಂದಿಚ್ಚಿ ಮೆತ್ತನೆ ಚಟ್ನಿಲ ಆಪುಂಡು, ದಾಲ ಕಜ್ಜಿ ಪಿಜ್ಜಿನ ಮೆತ್ತನೆ ಕೊಯ್ದು ಕೊನೊಂದು. ಅಪ್ಪಗ ಮತ್ತೆ ಇಂದು ಐತೆ. ಹಾಂ, ಇಡ್ಲಿಗೆ ಇವತ್ತು ಜಾಸ್ತಿ ಇಂದು ಇತ್ತಿನ. ಮೊದಲೆಲ್ಲ ಅವರಿಗೆಲ್ಲ ಚಿಕ್ಕದಿರುವಾಗೆಲ್ಲ ಅದೇ ಇದ್ದದಂತೆ. ಕಡೆಂದು ಚಟ್ನಿ ಉಂಡುಂಡು. ನಾವು ನಿಮಗೆ ಹೂ ತೋರಿಸ್ತೇನೆ. ಅದು ನೋಡ್ಲಿಕ್ಕೆ ಲವಂಗದ ಎಲೆ, ಇದು ಲವಂಗ ಇರ್ತದಲ್ಲ ಹಾಗೇನೆ. ಒಂದು ಸೈಡ್ ಎಡ್ಡೆ ಎಡ್ಡೆ ತಪ್ಪು ಕೊಯ್ಕ. ಹಾ ಸರಿ. ಕಾಯಲ್ಲ ದಿಂಜ ಕಾಯಲ್ಲ ಆತಂದು ಬಲ. ಪೊಯ್. ಎಲ್ಲೆಲ್ಲಿ ದೈ ಮತ್ತೆ ಇತ್ತೆ ಅಂದು ಆತದೆ ನಾವು ತಪ್ಪು ತಾಳ್ದು. ಅದೇ. ಗೊತ್ತಾಗ್ತದೆ, ಈಗಿನ ದೈ ಮಸ್ತ್ ಇತ್ತುಂಡೆ ಉಳಿತ ದೈತ ಎರಡು ಕಾಡುಗಟ್ಟೆ ಹೂ. ಹೂ. ಕೈ ತಡೆದಿಪ್ಪು, ಕೈ ತಡೆದಿಪ್ಪು. ನೋಡ್ಬೋದು. ಮುಗ್ಗಿ ಆತನ. ಲವಂಗದ, ಲವಂಗ ಇರ್ತದಲ್ಲ ಹಾಗೇನೆ. ಅಂಚಿನ ಅವು ನಾನು ಅರಲ್ದ ಇಟ್ಟು ಕಾಯಿ ಹಾಪುನ. ಇನ್ನು ಇದರಲ್ಲಿ ಪುನರ್ ಪುಳಿ ಆಗ್ತದೆ. ಅದು ಅದರ ದೈ ಇಲ್ಲ, ದೈ ಇಲ್ಲ. ಚಿಕ್ಕದೇ ಇದು ಗಿಡ ನೋಡ್ಬೋದು. ಇದ್ರ ಹಳದಿ ಆಗಿದೆ ನೋಡಿ, ನಮ್ಗೆ ತೋರಿಸ್ತೇನೆ. ಒಳ್ಳೆದನ್ನು ತೋಜೋಡುಂದು. ನೋಡಿ, ತೋರಿಸ್ತೇನೆ. ಒಂದು ಮಂಜಲ್ ಇತ್ತೇನೆ. ಅಲ್ಲ. ಹಾಂ, ನೋಡ್ಬೋದು ನೋಡಿ. ಹಳದಿ ಆಗ್ತದೆ ಕಲರ್ ನೋಡಿ. ಹೂವು ನೋಡ್ಬೋದು, ಇದರಲ್ಲಿ ಸುಮಾರು ಉಂಟು ಹೂ. ಅದು ನಿಲ್ತದೆ ಇಲ್ವಾ ಅಂತ ಗೊತ್ತಿಲ್ಲ, ಚಿಕ್ಕ ಗಿಡ ಮಾತ್ರ. ಒರಿಂದ. ನಮ್ಮ ಪುಣ್ಯ, ಪುನರ್ ಪುಳಿ ತಿಕ್ಕೊಂಡು ಇಜ್ಜಿಂಡ ಇಜ್ಜಿ. ಒರಿ ಪುನಃ ಡೌಟ್ ಇಲ್ಲ ದಯ್ಯದ. ಅಂದ್. ಅಂಚದು ಇದು ದೈ ಬೊಲೆದು ತಪ್ಪು ಬಲ್ಲೆ ಇಜ್ಜಿ ನಂಗೆ ಚಟ್ನಿಗೆ ಬೊಲೆಂಡಲ್ ದಾಲ ಆಪುಜಿ. ಆಪು ಜೊತೆ. ಮತ್ತೆ ಪಚ್ಚೆ ಜಾಸ್ತಿ ಅವ ಆತೆ ಚಟ್ನಿ. ನಂಗೆ ಪುಲಿ ದಾಲ ಮಾಡೋದು ಇಜ್ಜಿ ಕಡೆ ಕೂಡ. ಅದರದ್ದು ನಾರು ತೆಗಿಲಿಕ್ಕಂತ ನೋಡಿ, ಈ ತರ ತೆಗಿಬೇಕು. ಸಣ್ಣ ಸಣ್ಣ ಪೂಜೆ. ಎರಡು ಎಲೆಯ ನಡುವಿನಲ್ಲಿದ್ದ ನಾರನ್ನು ತೆಗೆಯುವಂತದ್ದು. ಈರತ್ತ ನಡುಟು ಒಂಜಿ ಉಂಡತ ಇಂದೆಪ್ಪೊಡು. ಲತ್ತಿತ್ತ ನನ್ನ ಎಡ್ಡೆ. ಲತ್ತಿತ್ತು ನಂಜೆ ದೆಪ್ಪೊಡು. ಅದೇ ಎಡತ್ತಾದ್ರೆ ತೆಗಿಬೇಕಂತಿಲ್ಲಂತೆ. ಕೊಜಟ್ಟಿ ಕೊಜಟ್ಟಿ ಹಾಕ್ಬಿಡದ. ಅಂದ. ನಾವು ತಿಕ್ಕಡ ತಿಕ್ಕಡ. ಪೂರ ರೇಗ್ಲ ಶೀತ. ಶೀತ ಶೀತ ಮಾತ ಲೋಕನೇ ಶೀತ. ತಗೊಳ್ಳಿ. ಇನ್ನು ಗಂಜಿ ಗಂಜಿಲ ರೆಡಿಯ ಒಂದುಂಡು. ಗಂಜಿಲ ಚಟ್ನಿಲ ನುಂಬುಗ ನೀರು ಮಾಡ್ತಾರೆ. ಅವಂಡಾಯ್ತು ದೂರುಂಟು. ತೊಳಿಬೇಕು ಚೆನ್ನಾಗಿ. ಅವತ್ತು ಬೊಲೆತ್ತದಪ್ಪಾಗ ಬೊರತ ನೀರು ಅರ್ಪುಗ ಬೊಕ ಚೂರು ನೀರು ಪಾಡ್ದು ದೀಕ ಬೊಕ ಅವಂಡಾಯ್ತ ನೀರು ಗುಪ್ಪರಂಜಾತ ಕಡೆಯರ್ನ ಕಡೆಯರ್ನೆ. ಇನ್ನು ಬೇಪಾರುಂಡೆ. ಹಾ, ಬೇಪಾವಳಿ. ಅದನ್ನು ಬೇಯಿಸ್ಲಿಕ್ಕೆ ಉಂಟಂತೆ. ಚೆನ್ನಾಗಿ ತೊಳೆದು ದೀಪಾವಳಿ ದೀಪಾವಳಿ. ಸ್ವಲ್ಪ ಹೊತ್ತು ನೀರಲ್ಲಿ ಇಟ್ಟರು ಕೂಡ ಆಗ್ತದೆ, ಯಾಕಂದ್ರೆ ಅದರ ಧೂಳೆಲ್ಲ ಉಂಟದ. ಬಿಡ್ತದೆ. ಚೂರು ದೀಪ ಅದು. ಸರಿ. ಯಾರೇ ಕೊಡ್ತದೆ ಚೂರು ಕೊಡ್ತಾನೆ ಬೇಪುಡು ಬೊಕ್ಕ ತಪ್ಪದ. ಪಂಡೆ ತಾರಾಯಿ ಪೆರೆದು ಬರ್ ಪಾಡ್ದ. ಸ್ವಲ್ಪ ಕಾಯಿ ತುರಿ. ಮುಂಚೆ ಬಣ್ಣ ಅದು ಖಾರ ಇತ್ತು ಅದು ಬಣ್ಣ ಉಂಟು. ಮತ್ತೆ ಇದು ಹಸಿಮೆಣಸು ಬೇಕಿದ್ರೆ ಬ್ಯಾಡಗಿ ಮೆಣಸು ಹಾಕ್ಬೋದು, ನಿಮ್ಗೆ ಯಾವುದು. ಇಲ್ಲದಿದ್ರೆ ಗಾಂಧಾರಿ ಮೆಣಸು ಕೂಡ ಹಾಕ್ಬೋದು. ರಡ್ಡು ಬೊಲ್ಲುಳ್ಳಿಲ್ಲ ಪಾಡ್ದ. ಸರಿ. ಶಕ್ತಿಗೆ. ಅವೇನಿತ್ತು ಬೇಯರದಿ ವಡ. ಬೇಯದು. ಬೇಯಲಿಕ್ಕೆ ಇಡ್ಲಿಕ್ಕೆ ಅಂತೆ. ರುಬ್ಬೋದು. ಹುಳಿ ಅಂತ ಸಹ ಹಾಕ್ಲಿಕ್ಕಿಲ್ಲ ಇನ್ನೀತೆನಾ? ಅವಾತೆ. ಜೀರಿಗೆ ಅವು ಮತ್ತೆ ದಾಲ ಇಜ್ಜಿ. ದಾಲ ಪಾಡ್ದ. ಖಾಲಿ ಈತೆ. ಹಾ, ಈತೆ ಮುಂಚಿನ ಒಂಜಿನ ದಾಲ ಬೊಲ್ಲುಳ್ಳಿಲ್ಲ ಪಾಡ್ದ ದಾಲ ಪಾಡೋದು ಅದು ಕೊದಿಪಾವು ಜೊತೆ ಅಡಿಗೆದ. ಪುಳಿಲ ಪಾಡ್ರ ಇಜ್ಜಿ. ಪುಲಿ ಮಾಡ್ರೆ ಇದು ಪುಲಿ ಅದ. ಬೇಯದು ಬೇಯ್ಪಾವ. ಸರಿ. ಚೂರು ನೀರು ಆಯ್ತು ಬೇಯ್ಪಾವಡು ಅವೇ ನೀರು ಪಾಡ್ದು ಕಡೆಯವರು ಪುಲಿ ಇಚ್ಚಿನ ಹೋಗುದು. ಹ್ಮ್ ಹ್ಮ್. ಒಳ್ಳೆದಾಗಿ ಬೇಯ್ಬೇಕು. ಸರಿ. ಬೇಯ್ತನೆ ಬೇಯ್ತಿದೆ ನೋಡ್ಬೋದು. ಅದರ ನೀರು ಕೂಡ ಬಿಸಾಡ್ಲಿಕ್ಕಿಲ್ಲ. ಅರಪ್ಪೊಡತ ನೀಕ್ ಪಾಡ್ದೀಗ. ಹಾ, ಸರಿ. ಅವು ಕಡೆಯದ ಜಾರು ಪಾಡ್ದ ಚೂರು ಅರಪ್ಪೊಡ ನೀರು ಅರಪ್ಪೊಡ. ಪುನರ್ಗುಳಿ ಪುನರ್ಗುಳಿ ತಪ್ಪು. ಪೊತ್ತುಡು ಪೊತ್ತುಡು ಪೊತ್ತುಡು. ಲತ್ತ ತಪ್ಪಣ ಕಲಡ್ಡು ದೇವತ್ತು. ಅದೇ. ಬೊಲೆತ್ತು ತಪ್ಪದ. ಅಡ್ಗ. ಅದನ್ನೆಲ್ಲ ಹಾಕಿ ಈಗ ಇನ್ನು ಮಿಕ್ಸ್ ಮಾಡಲಿಕ್ಕೆ ಕಡಕ. ಕಡಿಯುವಂಥದ್ದು. ತೆಂಗಿನ ತುರಿ, ಮೆಣಸು ಮತ್ತು ಬೆಳ್ಳುಳ್ಳಿ ಮತ್ತು ಬೇಯಿಸಿದ ಎಲೆ, ಮತ್ತೆ ಸ್ವಲ್ಪ ನೀರು ಹಾಕಿ ಕಡಿಯುವಂಥದ್ದು. ಅದೇ ನೀರು, ಬೇಯಿಸಿದ ನೀರು. ಅವೇ ನೀರೇ ಪಾಡಲಿ, ಅವೇ ನೀರು ಪಾಡುವ. ಉಪ್ಪು ಮಾಡುದು. ಶೀತಡು ಪರ್ದದ ಪತ್ತೇರಿ ಇಂಕಲ ಶೀತ. ನೀರು ಹುಳಿ ಉಂಟು. ಪಾಡ್ದು ಕಡೆ. ಪಾಡ್ಬೆ. ಸರಿ, ಅದೇ ನೀರನ್ನು ಹಾಕಿದ್ರು ಅವರು ಕಡಿಲಿಕ್ಕೆ. ಸರಿ. ಆಯ್ತಂತೆ, ನೋಡ್ಬೋದು ಚಟ್ನಿ. ಪಾಡ್ಗ. ಪಚ್ಚೆ ಪಚ್ಚೆ ಚಟ್ನಿ, ಪೊರ್ನಾರ್ ಪುಳಿತ ಚಟ್ನಿ. ಪುನಾರ್ ಪುಲಿತ ತಪ್ಪುದ. ತಪ್ಪುದ ಚಟ್ನಿ. ಪುನಾರ್ ಪುಲಿ ಎತ್ತು ತಪ್ಪುದ. ಚಟ್ನಿ, ಪುನರ್ ಪುಳಿತ ಎಲೆಯ ಚಟ್ನಿ ರೆಡಿ ಆಯ್ತು. ನಕ್ಕು. ಮೋನೆ ಶೀತಡು ಪರಂದಿದೆ. ತುಲ ಚುಪ್ಪರೆ. ಬೋಲೈದು ಬರ್ಚಿ ಶೀತ ಗೆಡ್ಡೆ ಹಾಪುಂಡು ಖಾರ ಹುಳಿ ಬೇತೆ ಇಂಚಿನೆಲ್ಲ ಬರ್ಚಿ ಗಂಜಿಗಂತೂ ಬಂತಿನ ಚಟ್ನಿ. ಸರಿ, ಮನಸ್ಸು ಬಂತು ಸಂತೋಷ. ಇಜ್ಜಿ ಯಾನ್ ತಿಂತೆ. ಚಟ್ನಿ ಚಟ್ನಿ ಆತು ಆತು. ಇಂಚಿನ ಇಂಚಿನ ಬಲ್ಲೆ ಬಿಡೋರ ಬಲ್ಲೆ. ಪುನರಂತ ಚಟ್ನಿ ಗಂಡ ಕೇದೆ ಬೇರೆ ಅಲ್ಲದೆ ಪುನರಂತ ಚಟ್ನಿಯ ಅವ್ವ ಆದ್ ಇತ್ತ ಕೊರಡಿಗೆ ಯಾರಿಗ್ಲ ಗ್ಯಾರಂಟಿ. ಇತ್ತ ತಿನ್ಪೇರು. ಅಡಿಗೆ ಪುನರಂತ ಚಟ್ನಿಯ ಐತ ಚಟ್ನಿ ತಿನ್ಕೊಂಡು ಆತು ಸುಮಾರು ಆಗ್ತದೆ ಇಟ್ಟೇ ಕೂತ ಸುಮಾರು. ಸರಿ. ಇದು ಇಜ್ಜದ. ಅವು ಅಲ್ಲಿ ಇತ್ತೆ ಇಜ್ಜಿ. ಹ್ಞೂ, ಇಜ್ಜ. ಸರಿ, ಗಂಜಿಯಾ? ಹ್ಞೂ, ಬೆಚ್ಚ ಬೆಚ್ಚ ಗಂಜಿ, ಬೆಚ್ಚ ಬೆಚ್ಚ ಪುಳಿ ತಪ್ಪದ ಚಟ್ನಿ. ಪುನರ್ಪುಳಿತ ಚಟ್ನಿ, ಪುನರ್ಪುಳಿತ ಇರತ ಚಟ್ನಿ. ಇರತ್ತೆ ಚಟ್ನಿ. ಸರಿ, ಪುನಃ ಸ್ವಲ್ಪಗನ. ಕೊಂಚ ಉಂಡಿಯಲ್ಲಿ ಮೀನುದಲ್ಲ ಆಯ್ತದ ಐತದೆ. ಮೀನುಲ ಉಂಡು ಒಂಜಿ ಇಂಜಜ್ಜಿ ಒಂತೆಂತ ಒಂಜಿ ರಡ್ಡ್ ರಡ್ಡ್ ಉಂಗೆಲ್ ಮೀನು ಮೀನು ಕಂತಾದು ತಿಂದಿಲ್ಲ. ಎಡ್ಡೆ ಆಪುಂಡು. ಭಾರಿ ಖುಷಿ ಆಪುಂಡು. ಒಂಜಿ ರಡ್ಡ್ ಉಂಡು ಕಾಯ್ತದ. ಇದು ಪಾಡದ್ದು ತಿನ್ಕ ಇಂಚ. ಸರಿ. ತಿನ್ಕ. ಬೆಚ್ಚ ಬೆಚ್ಚ ಗಂಜಿ ಓಲಿ. ಒಂದು ಇದೆ. ಉಂಡ್ಕ ಇಂದು ಕಾಂಡೆದ ತಿಮರೆದ ಚಟ್ನಿ. ಇಂದು ಪುನರುಳಿತ ತಪ್ಪು ಐಕ್ರಡು ಉಂಗೆಲು ಕಂತಾದ ತಿನ್ನೋಡು ಖುಷಿ ಆಪುಂಡು ತಿಂದು ತೂಲೆ. ಅಂದೆ. ನಮ್ಮದು ಊಟ ಕೂಡ ರೆಡಿ ಆಯಿತು. ಗಂಜಿ ಊಟ ಮತ್ತು ಚಟ್ನಿ ಮತ್ತು ಒಣ ಒಣ ಮೀನು ರೆಡಿ ಅಪ್ಪಣ್ಣ. ಬೆಚ್ಚ ಬೆಚ್ಚ. ಭಾರಿ ಸೋಕಾಪುಂಡು ಉಂಡು ತುಲ. ಸರಿ ಸರಿ. ಮೀನ್ದ ಹಚ್ಚಿ ಮಾತ ಬೋರ್ಡ್ ಇಜ್ಜಿ. ಅದೇ ನಿಕ್ಲವರ ಟ್ರೈ ಮಲ್ಪಲೆ. ಇಂದು ಉಂಗೆಲ್ ಮೀನು ಕಂತ ತಿಂದ್ರ ಭಾರಿ ಖುಷಿ ಅಡಿಗೆಲ್ಲ ಫುಲ್ ಭಾರಿ ಸೋಕಾಪುಂಡು. ಅಪ್ಪಣ್ಣತೆ. ಉಂಗೆಲ್. ಜೀವಗ್ಲ ಎಡ್ಡತೆ. ಕಾಯ್ತದೆ ಸೋಕುಡೆ ಉಂಡು. ಈ ಶೀತದ ಟೈಮ್ ಭಾರಿ ಸೋಕಾಪುಂಡು. ಅದೇ ಶೀತ ಎಲ್ಲ ಆಗ್ತದಲ್ಲ, ಆ ಟೈಮಲ್ಲಿ ಇಂಥ ಚಟ್ನಿ ಎಲ್ಲ ಸಿಗ್ಬೇಕು, ಒಳ್ಳೇದಾಗ್ತದೆ, ಬಾಯಿಗೆ ರುಚಿ. ದುಂಬು ಜರ ಆಗ್ತದೆ ಅಂಚನೆ ರಡ್ಡು ಪುನರ್ ಪಿಲ್ತದಪ್ಪ ರಡ್ಡು ತೇರೆ ದೊಡ್ಡಿಯ ಕೊಡು ದತ್ತೀರು ಕಡೇರು ಜೀರಿಗೆ ಆಡ್ತು ಉಳ್ಳೈಟು ನನ್ಪೇರು ಬೆಚ್ಚ ಬೆಚ್ಚ ಗಂಜಿ ಅಪ್ಪ ಖುಷಿ ಆಡ್ತದೆ ಇಜ್ಜಿನ ಉಪ್ಪುಂಚಿ ಆಡು. ಸರಿ ಅಪ್ಪಂಡ, ಇಂಕ್ಲೆಲ್ಲ ರೆಡ್ ರೆಡ್ ವನ ಸ್ವಲ್ಪ ಈ ವಿಡಿಯೋನ ಮೂಲೆ ಮುಗಿಪಾವ. ಈ ವಿಡಿಯೋನ ನಾವು ಇಲ್ಲೇ ಮುಗಿಸ್ತಾ ಇದ್ದೇವೆ. ಇನ್ನು ನೆಕ್ಸ್ಟ್ ವಿಡಿಯೋದಲ್ಲಿ ಸಿಗುವ.